ಹಾಯ್ ಬೊಕ್ಕ ಮಾತೆರ್ಲ ಎಂಚೊಲ್ಲಾರು ಇತ್ತಂಜಿ 2-3 ದಿನ ಒಂಚಿನಿಕ್ಲೆ ದೇವಸ್ಥಾನ ತೋಜವನ ಗೌಜಿಡುಲ್ಲೆಯಾನೆ ಬೊಕ್ಕ ತುಲೆ ಉಂದೆನ್ ನಮ್ಮ ಮಗಲು ಬೊಕ್ಕ ಎಂಕ್ಲಿತ್ತೆ ಗೌರಿ ದೇವಸ್ಥಾನದ ನಿಕ್ಲೆಗ್ ಗೌರಿ ದೇವಸ್ಥಾನ ತೋಜಾಗ ಅಂದುಲ್ಲ ಅವಳು ಎಂಚಿನ ಉಂಡೊಂದು ಗೊತ್ತುಜ್ಜೆಂಕ್ ಅಂಡ ಬೇತೆ ವರ್ತಿ ಪಂಡೇರು ಗೌರಿ ದೇವಸ್ಥಾನೋಡು ಇನಿ ಪೂಜೆ ಉಂಡೊಂದು ಅಂಚ ತೂಕಾತೆ ಗೌರಿ ದೇವಸ್ಥಾನ ಪೋಯಿ ಒಂದು ತುಲೆದು ಗೌರಿ ದೇವಸ್ಥಾನ ಪೋಪಿನ ಸಾದಿ ತುಲೆ ನೆಟ್ಟ ಪೋಡು ಅಲೆ ಮೂಲು ಬೋರ್ಡ್ ಪಾಡ್ತಾರೆ ಗೌರಿ ದೇವಸ್ಥಾನ ಅಂದ್ರೆ ನೆಟ್ಟ ಪೋಂಡು ಹೆಚ್ಚು ದೂರ ಆಗ್ತದೆ ತೋಜುಂಡು ಹಂಚಿಕೊಂಡು ಇತ್ತ ಪೋಯಿನ ಗಾಡಿ ಪೋಣತ್ತೆ ಅವು ಅಲ್ಪೊಂದು ಈಶ್ವರ ದೇವಸ್ಥಾನ ಉಂಡು ಅಕಾರ ಒಂದು ಗೌರಿ ದೇವಸ್ಥಾನ ತುಲೆ ಅವ್ರು ತೋಜುನ ಎದುರುಡು ತೋಜುನ ಗೌರಿ ದೇವಸ್ಥಾನ ಭಾರಿ ಪುರಾತನದ ದೇವಸ್ಥಾನ ಪಂಡ ಯಾನು ಸುಮಾರು ವರ್ಷೋಡು ದುಂಬೋರ ಪೋದುತ್ತೆ ಅಪ್ಪಗ ಅಂಚನ ಫಂಕ್ಷನ್ ಇತ್ತು ನಾವು ಲಂಚ ಪೋದಿತ್ತೆ ಮಸ್ತ್ ವರ್ಷ ಅಂಡು ಪೋದು ಇತ್ತೆ ಮುರಣೆ ಯಾನ ಬೇಲ ಮಲ್ಪೊಂದು ಪೊಂಜು ಪಂಡೇರು ಗೌರಿ ದೇವಸ್ಥಾನ ಭಾರಿ ಗೌಜುಂಡು ಎಂದು ಅಂಚ ಇನಿ ಮಧ್ಯಾಹ್ನಡು ಭಾರಿ ಗೌಜಿತ್ತನಿಗೆ ಬೊಕ್ಕ ತುಲೆ ಒಂದು ದೇವಸ್ಥಾನ ತುಲೆ ಭಾರಿ ವರ್ಷೋಡು ದುಂಬುದ ಮಲ್ತ ಪೂಜೆ ಮಲ್ಪನವರು ರಾಜೇಶ್ ಸರ್ ಆರನ್ನ ಡ್ಯಾನ್ಸ್ ಕ್ಲಾಸ್ ಉಂಡು ಬೊಕ್ಕ ಅಂಚನೆ ಆರ ಪದ್ಯ ಪಿಕ್ಚರ್ಲೆ ಮತ್ತು ಪದ್ಯ ಪನ್ಪೆರು ಐತ ನಮ್ಮ ತುಳುಪದ ಪಿಕ್ಚರ್ಲೆ ಮತ್ತು ಪದ್ಯ ಪನ್ಪೆರು ಅಂಚನೆ ಆರು ಸಂಗೀತ ನಿರ್ದೇಶಕಿ ಕೂಡ ಭಾರಿ ಒಂಜಿ ಫೇಮಸ್ ಆರು ರಾಜೇಶ್ ಸರ್ ಅಂಚ ಆರು ಬರ್ರೆ ಪಣದಿತ್ತೆರು ದುಂಬು ಅಂಚೆ ಅಂಕಲ್ ಬತ್ತದು ಆರ್ನ ಇಲ್ಲದ ಆರ್ನ ಅಣ್ಣನದ ಅನ್ನ ಅರಡೆಲ್ಲ ಪಾತೆರಿಯ ಬೊಕ್ಕ ಅಣ್ಣನ ಚಿಕ್ಕಪ್ಪನ ಏರುಂದು ಕೇಳಿ ಜಾನೆ ಪಾತೆರಿ ಎಡ್ಡ ಪಾತೆರಿಯರು ವೀಡಿಯೋ ಮಲ್ಪಡ ಕೇಂಡ ಮಲ್ಪಲೆ ಪಂಡೇರು ಅಂಚ ವೀಡಿಯೋ ಪೂರ ಮಲ್ತೆ ಮೂಲು ಉಲಾಯಿ ಒಂತ ಜನ ಇತ್ತೇರು ಮಧ್ಯಾಹ್ನಡು ಭಾರಿ ಜನ ಇತ್ತಿನ ಒಂಜಿ ಸುಗಣ ಎಡಮನದು ಚಿಲ್ಲರೆ ಜನ ಇತ್ತನು ಪಂಡೇರು ಅಂಚ ಮೂಲು ಉಲಾಯಿ ಮತ್ತು ಪೂಜೆ ಮತ್ತು ಮಲ್ಪವ ನಕ್ಲಿತ್ತೆ ಬರಪ್ಪೆ ರಾತ್ರಿ ಬೊಕ್ಕ ರಾತ್ರಿಡೆ ಪೂಜೆ ಮಲ್ಪೇರು ಆಯ್ತಾ ಅಂಚ ಭಾರಿ ಪುರಾತನದ ದೇವಸ್ಥಾನ ಭಾರಿ ಶೋಕುಂಡು ದೇವಸ್ಥಾನಲ ಅಂಡ ತೂವರವಂತೆ ಪರತ್ತು ಲೆಕ್ಕ ತೋಜು ಅಂಡ ಭಾರಿ ಶೋಕುಂಡು ಮಸ್ತ್ ವರ್ಷೋಡು ದುಮ್ಮದು ಎತ್ತು ವರ್ಷ ಆನಂದ್ ಯಾನ್ ಮಾತ್ರ ಕೇಂಡಿಜ್ಜಿ ಇನ್ನೊಂದ ಪಂತು ಎತ್ತಲು ಅಂಚ ಬೊಕ್ಕ ತುಲೆ ಲಾಯ್ಕೊಂಡು ದೇವಸ್ಥಾನ ಹೊರ ಬತ್ತದು ಭೇಟಿ ಕೊರ್ಲೆ ಕೈತಾಲ್ದಕ್ಲು ಮಾತ್ರ ತೂವರ್ನಿನಕ್ಲು ಮಾತ್ರ ತೂಲೆ ಎಡ್ಡಂಡು ಬೊಕ್ಕ ದೇವೇರು ತುಲೆ ದೇವೇರನ್ನು ತೋಜಾವೆ ಭಾರಿ ಶೋಕದ ದೇವೇರು ಭಾರಿ ಶೋಕುಂಡು ಭಾರಿ ಶೋಕ ಅಲಂಕಾರ ಮಲ್ದೇರು ರಾತ್ರಿ ಸಾಧಾರಣ ಒಂದು 2 ಗಂಟೆ ಹಾಕುಲಿಕ್ಕೆ ಎಂಕಲ್ ಪೋನ ಒಂಜಿ ಐನ ರಾತ್ನತೆ ಅಂಚ ಎಂಕುಲು ಉಂತುಜ ಬತ್ತ ದೇವರಂತುಲೆ ಅಲೆ ಎಂಚಂಡು ದೇವರು ಭಾರಿ ಶೋಕುಂಡು ಭಾರಿ ಖುಷಿ ಆಪುಂಡು ತೂವರೆ ನಂಗೆ ಅಂಚ ಭಾರಿ ಒಂಜಿ ಕಳೆತ ದೇವಸ್ಥಾನ ಅಂತನೊಲಿ ಅವು ಇನಿ ಕೊಡದ ದೇವಸ್ಥಾನ ಅತ್ತು ಸಾಧಾರಣ ಒಂಜಿ ತೂನಗೊಂಜಿ 100 ವರ್ಷ ಆದಿಪ್ಪುಂದಾಪುಂಡು ಎಂಕ್ ಬೊಕ್ಕ ಕರೆಕ್ಟ್ ಅದು ಗೊತ್ತು ಜಂಕಾಯ್ತ ಮಾಹಿತಿ ಇಜ್ಜಿ ಕರೆಕ್ಟ್ ಕೇಂಡಾಕುಲೆ ಪನುವೆರು ಎನ್ನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರ ಆಕಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ನಂಗೆ ಮೂಲು ಪರತ್ ಸ್ಟೇಷನ್ದಲ್ಪ ಪೋನಗನೆ ಟರ್ನ ಅವನಾಗ ತುಲೆ ದೇವರನ್ನ ದೇವಸ್ಥಾನ ಹೋರೆ ಬೋರ್ಡ್ ಪಾಡ್ತಾರೆ ಅದನ್ನು ಸರಿ ಕೇಳಿಕೊಂಡು ಅಲ್ಪನೆ ಮುಟ್ಟ ಇದಕ್ಕೆ ವಿಡಿಯೋನ ಇಡೆಗೆ ಮುಗಿತ್ವೆ ಎಲ್ಲ ತಿಕ್ವೆ ಬಾಯ್.